ಹಾಯ್ ನಮಸ್ಕಾರ ಮಾತಿರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತಿರೆಗ್ಲ ಸ್ವಾಗತ. ಹಾಯ್ ಮಾತಿರೆಗ್ಲ ಶುಭೋದಯ. ಯಾನಿನಿ ರೆಡಿ ಆದ ಯಾನ್ ಬೊಕ ದುವಿ ರಡ್ಡು ಜನಲ ಇನಿ ಬೆದ್ರಡ್ ಹನುಮಾನ್ ದೇವಸ್ಥಾನ ಪೋಡ್ ಬಂದಿನಿ ಸೋನ ಶನಿವಾರ ಶ್ರಾವಣ ಶನಿವಾರ ಅಂದು ಎಪ್ಪರ್ದಿಂಚಿಯ ಪೋಡ್ ಬಂದಿತ್ತಾನ ಹೊರ ಬೆದ್ರದ ಹನುಮಾನ್ ದೇವಸ್ಥಾನ ಪೋಡು ಶನಿವಾರ ಬಂದು ಅವೊಂದು ಇತ್ತುಜಿ ಅಂಡ ಇನಿ ಪೋಡೆ ಬಂದು ಅನ್ಎಕ್ಸ್ಪೆಕ್ಟೆಡ್ ಆಗಿ ಬಿದ್ದಾಡಿಯ ಬೋಳ ಪೋಡ್ ಬಂದಿತ್ತೆ ಅಂಡ ಇಂಕ ಇನಿ ಬೋಳಗಾಡ ಎಪ್ಪಲಿಂಚ ಕೈತಲ್ಲಿ ಪೋಡಿ ಶ್ರಾವಣ ಶನಿವಾರ ಅದು ಇನಿ ಹನುಮಾನ್ ದೇವಸ್ಥಾನ ಪೋಯಿ ಬಂದು ಎಂಟು ಬಿದ್ದಾಡ್ದ ಅಂಚಿತ್ತೆ ಪೋದವರ್ಪ ಹಾಯ್ ಬನ್ನಿ ಕಾಡೆ ಅದು ಇಲ್ಲ ತಂದ್ಬೋತು ಜಂಜ ಕಾಡೆ ಮಸ್ತ್ ಗೊಬ್ಬೆ ಮಾಡಿದ್ದೆ ಉಂಡೇರದು ಕಾಡೆ ಪಂಡ ವರಮಹಾಲಕ್ಷ್ಮಿ ಪೂಜೆ ಅವರು ತಡ ಕುಂಡ ಲಕ್ಕರೆ ಬನ್ನಿ ಆಯ್ಕೆ ಒಂಜಿ ಟಾಯ್ಲೆಟ್ ಬರ್ತನ ಅವ್ನು ಮಲ್ತಂಡಲ್ಲ ಬಂಗಾಪುಣ ಇಟ್ಕೊಂಡು ಅದಕ್ಕೋಸ್ಕರ ಕಾಡನೆ ತೋರ್ತಜೀನಿ ಅದಕ್ಕೋಸ್ಕರ ಪೋಯಿ ಇಲ್ಲೆಲ್ಲ ಜಾನ ಅಂಚಿತೆ ಪೋದು ಬರ್ಪ ಇರ್ತನು ಅಂಚಿನ ತ್ಯಾಲ್ನ ದುವಿಲೆತೆ ಬಸ್ ಸ್ಟ್ಯಾಂಡ್ ಬತ್ತಿನ ಅಂಚಿಟ್ಟು ಬೇಗಲ ಆಂಡು ದಾಯಬನ್ನ ಬಸ್ ಒಂಜಿ ಪೋದಾತಂಡು ಯಾ ಮೆರಡಕ್ಕೆ ಏನು ಪಿದಾಡ್ದು ಬೇಡ ಸರಿ ಆತುವದಾನ ಅರ್ಧ ಗಂಟೆ ಬಸ್ ಸ್ಟ್ಯಾಂಡ್ ಕುಲ್ಲಕ್ಕಾಂಡು ದುವಿಲ ಕೇನೈತೆ ಅಮ್ಮ ಬಸ್ಸೇದ ಬರ್ಪುನಿಂದು ಅಂಚೆಂಚಲ ಒಂಜಿ ಬಸ್ ಶ್ರೀದೇವಿ ಬತ್ತ ನೈಟ್ ಪೋಂದುಲ್ಲ ಇದಿಂಕುಲು ಪೋಪಿನ ರೋಡು BT ರೋಡುದ ಮುಲ್ತುರ್ದು ಎಂಕುಲು ಉಪ್ಪುನಂಚಿನ ಗುಡ್ಡೆ ತೋಜೊಂದುಂಡು ಅದಕ್ಕೋಸ್ಕರ ಎಲ್ಲಿ ಒಂಜಿ ವೀಡಿಯೋ ನಿಕಲ್ನೊಟ್ಟುಗು ಶೇರ್ ಮಲ್ತೊಂದಿಲ್ಲ ಏನು ಅಂಚನೆ ಹನುಮಾನ್ ದೇವಸ್ಥಾನಗಳ ಬತ್ತೆ ಅಂಕುಲು ಹನುಮಾನ್ ದೇವೇರ್ನ ಪ್ರಿಯವಾಯಿನಂಚಿನ ಬೊಂಡಲ ದುವಿನ ಲೆಕ್ಕೊಡು ಕೊರಿಯ ಅಂಚನೆ ಈ ಒಂಜಿ ಮೂಡುಬಿದ್ರೆ ಹನುಮಾನ್ ದೇವಸ್ಥಾನ ಪಂದೆ ಪುದರ್ ಪೋತಿನ ಹನುಮಂತ ದೇವೇರು ಬಾರಿ ಒಂಜಿ ಕಲೆದ ದೇವೇರು ಇಷ್ಟಾರ್ಥನ ಮಾತ ನೆರವೇರಿಸವೇರು ಪನ್ಪಿನ ಕೇಂದ ಅದಕ್ಕೋಸ್ಕರ ಯಾನು ಇನಿ ಬತ್ತೀನಿ ಅಂಚನೆ ಈ ಮಾರ್ಗದ ಬರೀಟು ಈ ಒಂಜಿ ದೇವಸ್ಥಾನ ಉಪ್ಪುನು ನಿಗುಲವರ ವಿಸಿಟ್ ಮಲ್ಪುಲಿ ಅಂಚನೆ ಎಂಕುಲು ಬೆದ್ರಡಿ ಬಸ್ ಮಿತ್ತರಡು ತುಂಬು ಒಂಜಿ ಹೋಟೆಲ್ಗೆ ಪೋಯ ದಾಯಪನ್ನ ದುವಿಗೆ ಬಡಾಪುನ್ ಪಂಡಿ ಮಧ್ಯಾಹ್ನದಲ ಪೊರ್ತು ಅಂಚೆ ದುವಿಗ ಗೋಳಿ ಬಜೆ ಅಂಚೆ ಇಂಕು ಪಲಾವ್ ಗೆತೊಂಡ ಇತ್ತೆ ಹೋದು ಬಸ್ ಎಂಕುಲು ಪೋನಾಗ ಆಯ್ಕಂಡು ಬರ್ನಾಗ ಒಂಚೂರು ಬಸ್ ದಿಕ್ಕಂಡ ಪೇಂಟೆಡ್ ಅಂತ ಪರ ಬಸ್ ಬವೆಚ್ಚಿ ಅಂಚೆ ಹನುಮಾನ್ ದೇವಸ್ಥಾನ ಪೋಯಿ ಬತ್ತಿನ ಖುಷಿ ಆಂಡು ಫಸ್ಟ್ ಟೈಮ್ ಪೋಯಿ ನಿಂತವಲ್ಲಿ ಮಸ್ತ್ ಒಂಜಿ ಉಲಾಯ ಪೋನಾಗ ಈಗ ಒಂಜಿ ರಿಲ್ಯಾಕ್ಸ್ ಆಪುಂಡ ಕಂಡ್ರೆ ಆವಂದಿನ ಅಂಚನೆ ಸಾನಿದ್ದೆಲ್ಲ ಸ್ಕೂಲ್ ಹಿಡ್ದು ಬತ್ತಲ್ಲ ಅಲ್ಲಿಗೆ ಫುಲ್ ಡೇ ಸ್ಯಾಟರ್ಡೇ ಆಂಡಲ್ಲ ಅಂಚ ಬರ್ನಗೇನು ಬನಸ್ಕಂದಿತ್ತೆ ದಾಯಪನ್ನಗ ಅಲ್ಲ ಆನಿವರ ಇಂಕುಲು ಹೋಟೆಲ್ ಪೋದದ ಅಲ್ಲಿ ತಿಂತ ಅಂದ ಪನ್ನೀಕ್ ಎಂಕಂದ ಜರತೆ ಅಮ್ಮ ಅಂತಲ್ಲ ಅದಕ್ಕೋಸ್ಕರ ನೆನಪುಡು ಅಲ್ಲಿಗೆ ಬನ್ಸ್ ಕನತೆ ಅಂಚ ಅವಿನ ಕನತದು ಬೊಕ ತಿಂದು ಬೊಕಗುಲು ಗೊಬ್ಬೊಂದುಲ್ಲೇರು ಪೊಪ್ಪಂಬೊರಣಿ ಒಂದು ಪಿರಮಿಡ್ ಮಲ್ಪರೆಗತ್ರ ಒಂದು ಗೊಬ್ಬುನ ಕನ ಇದ್ದಿರು ಹೊರ ಲಡೈ ಮಲ್ತೊಂಬೇರ್ನೆಟ್ ನಿದಾದನ ಒಟ್ಟಿಗೆ ಕುಲೊಂದು ಐಟ್ ಗೊಬ್ಬೊಂದುಲ್ಲೆರು ಇನ್ನಿ ಶನಿವಾರ ಇದಕ್ಕೋಸ್ಕರ ಇನ್ನಿ ಎಂಕುಲು ನಾನ್ ವೆಜ್ ಪೂರ ತಿನ್ಪುಜ ಅಂಚಾದ್ ಶನಿವಾರದ ಮಧ್ಯಾಹ್ನ ನಡಿಯಾನ ಹೋಟೆಲ್ಡ್ ಎಂಕುಲು ಏನ ಪಲಾವ್ ತಿಂಡ ಅಂಚಾದ್ ಬೊಕ ದಾಲ ಬೊಡ್ಚಿಂದು ಬೊಕ ದಾಲ ಮಲ್ದು ಜನ ಅಂಚಾದ್ ಇತ್ತೆ ಬಯ್ಯಡ್ ಚಪಾತಿ ಬೊಕ್ಕ ಬಟಾಟೆದ ಬಾಜಿ ಮಲ್ಪೊಡು ಬಂದು ಚಪಾತಿದ ಇಟ್ಟು ಪಿಜೆಂಗ್ ದೀತೆನು ಅಂಚನೆಯಾನ ಬಟಾಟೆದ ಬಾಜಿ ಮಲ್ಪುನ ವಿಧಾನ ನಿಗಲಟ್ಟುಗು ತಶ್ಪಾದು ಕೊರಂದುಲ್ಲೆ ಚಪಾತಿಗ ಸೂಪರ್ ಕಾಂಬಿನೇಷನ್ ಆಪಿನ ಬಟಾಟೆದ ಬಾಜಿ ಮೂಜಿ ಬಟಾಟೆಗೆ ತೊಂದು ರಡ್ಡು ಟೊಮೆಟೊ ಅಂಚನೆ ಒಂಜಿ ಕಾಯಿ ಮುಂಚಿ ಖಾರ ಯಾನ ಕಮ್ಮಿ ಪಾಡ್ವೆ ದಾಯ ಪನ್ನಗ ಎಂಕಲ್ನ ಜೋಕ್ಲೆಗ್ ಖಾರ ಆಂಡ ಓವುಲ ತಿನ್ಪುಜೆರು ಅಂಚನೆ ಮೆರೆಗ್ಲ ಖಾರ ಕಮ್ಮಿ ಸೀತಾ ತುಲೆ ಸೀತಾ ಸ್ವಿಂಬರ್ ಆಪುಜಿ ನರಕದ ಪೊದ್ದು ವಿಲಾಯ್ಕ್ ಮಂದು ಮುಂಕು ಬುರ ದೆಕ್ಕೊಂದು ಬಲೆ ಬಂದಿರ್ಬೋದು ಇತ್ತೇನು ಬಟಾಟೆ ಟೊಮೆಟೊ ಕಾಯಿ ಮುಂಚಿ ಮಾತಾಲ ಲಾಯ್ಕ್ ಮಲ್ತ ದೆಕ್ಕದು ಅಂಚನೆ ಬಟಾಟಿನ ಸಣ್ಣ ಕೊಚ್ಚಿದೆ ಅಂಚನೆ ಟೊಮೆಟೊ ನೀರುಳ್ಳಿ ಶುಂಠಿ ಬೆಳ್ಳುಳ್ಳಿ ಕಾಯಿ ಮುಂಚಿ ಬೇವು ಸೊಪ್ಪು ಮಾತಲ ತಯಾರು ಮಲ್ತಿದ್ದೆ ಬನಲ್ಲಿಗೆ ತಾರಾಯ್ದ ಎಣ್ಣೆನು ಪಾಡೊಂದು ಅಂಚನೆ ನಿಕ್ ಸಾಸಿಮಿ ಅರ್ಧ ಚಮಚ ಆಯ್ನಾತ್ ಜೀರಿಗೆ ಅಂಚನೆ ಬೇವು ಸೊಪ್ಪು ರಡ್ಡು ಕಾಯಿ ಮುಂಚಿ ಅಂಚನೆ ಶುಂಠಿ ಬೆಳ್ಳುಳ್ಳಿ ಗುದ್ದುದು ನೆಕ್ ಪಾಡೊಂದು ಅಂಚನೆ ಎಣ್ಣೆ ದೊಟ್ಟುಗ್ ಲಾಯ್ಕ್ ಮಲ್ತದು ಕಾಯ ಒಡು ಆಯ್ಡ್ ಬೊಕ್ಕ ರಡ್ಡ ನೀರುಳ್ಳಿನ ಸಣ್ಣ ಮಲ್ತು 3 ದಿನ ನೆಕ್ ಪಾಡೊಂದುಲ್ಲೆ
ನೀರುಳ್ಳ ಲಾಯ್ಕ್ ಮಲ್ತದು ಕಾಯ ಓಡು ನೀರುಳ್ಳಿ ಏತ ಶೋಕ್ ಕಾಯುಂಡು ಆತ ಶೋಕು ಮಾತ ಕಜ್ಜಿಪ್ಪುಲ ಶೋಕ್ ಆಪುಂಡು ಪನ್ಪೇನ ಅಂಚ ನೀರುಳ್ಳಿ ಕಾಯ್ದ ಇಬ್ಬಕ ಟೊಮೆಟೊಲ್ನ ಪಾಡೊಂದೆ ಟೊಮೆಟೊ ಪಾಡ್ದು ನನೊರೆ ತೊಟ್ಟುಗು ಲಾಯ್ಕ್ ಮಲ್ತದು ಏನು ಮೂಲು ಮೂವತ್ತೊಂದುಲ್ಲೆ ಅಂಚನೆಕ್ ಮಂಜಲ್ದ ಪೊಡಿ ರುಚಿಗೆ ದಕ್ಕ ಉಪ್ಪು ಯಾನ್ ಏಪಲ ಪನ್ಪೆ ರುಚಿಗೆ ದಕ್ಕ ಅಂದ ಆಯ್ಪನ್ನ ಕೆಲವೇರ್ನ ಉಪ್ಪು ಜಾಸ್ತಿ ಕಮ್ಮಿ ಬಂದುಪ್ಪುಂಡು ಆಂಡ ಯಾನ್ ಇಂಕಲ್ನ ಇಲ್ಲಡು ಉಪ್ಪು ಖಾರ ಅಂತೆ ಅದನ್ನೇ ಜಾಸ್ತಿ ಪಾಡುಜೆರ್ ಅದಕ್ಕೋಸ್ಕರ ಐತೆ ಯಾನ ರುಚಿಗೆ ದಕ್ಕ ಪನ್ನಿನಿಗಲೆಗ್ ಅಂಚ ಸಣ್ಣ ಸಣ್ಣ ತುಂಡು ಮಲ್ತು 3 ದಿನ ಅಂಚಿನ ಬಟಾಟೆ ಎಲ್ಲ ಪಾಡೊಂದು ಯಾನ್ ಮೂಲು ಮೂವತ್ತೆ ಅಂಚನೆ ಬಟಾಟೆ ಬೇಯರಿಗೆ ಯಾನ ನೀರು ಪಾಡೊಂದಿಜ್ಜಿ ಅಂಚನೆ ಮೀಡಿಯಂ ಫ್ಲೇಮ್ ದೀದೆ ಬಟಾಟೆನ ಯಾನ್ ಮೂಲು ಬೇಯ್ಪೊಂದುಲ್ಲೆ ಅಂಚನೆ ಬಟಾಟೆ ಎಲ್ಲ ನೆತ್ತೊಟ್ಟುಗು ಬೇಯ್ತುಂಡು ಅಂಚನೆಕ್ ಕಸೂರಿ ಮೇಥಿ ಅಂಚನೆ ಕೊತ್ತಂಬರಿ ಸೊಪ್ಪು ನೆಕ್ ಗಾರ್ಲಿಶ್ ಮಲ್ಪರೆಗ್ ಹತ್ರ ಪಾಡಿಯ ಅಂಚನೆ ಈ ಒಂಜಿ ಬಟಾಟೆದ ಬಾಜಿಲ ರೆಡಿ ಆಂಡ್ ಚಪಾತಿಗೆ ಬೋಡಿಪ್ಪುನ ಎಡ್ಡೆ ಕಾಂಬಿನೇಷನ್ ಪಂಡ ಬಟಾಟೆದ ಬಾಜಿ ಈ ಒಂಜಿ ಬಟಾಟೆದ ಬಾಜಿ ಬಾರಿ ಶೋಕ್ ಆತಂಡು ಎನ್ನ ರಡ್ಡು ಜೋಕುಲ್ಲ ತಿಂತೇರು ಆತ ಲಾಯ್ಕ್ ಆತನ್ ಪಂತೇರು ಅಂಚ ನಿಗುಲ್ಲವರ ಈ ಒಂಜಿ ರೆಸಿಪಿನ ಟ್ರೈ ಮಲ್ಪಲೆ ಅಂಚನೆ ಇತ್ತೆ ಚಪಾತಿ ಮಲ್ಪರುಂಡು ಚಪಾತಿನ ಉಂಡೆ ಉಂಡೆ ಮಲ್ತೀತೆ ಅಂಚನೆ ಚಪಾತಿ ಮಲ್ಪುನ ವಿಧಾನ ದುಂಬುದ ವೀಡಿಯೋ ತೋಷ್ಪಾದೆ ಯಾನ್ ಎಂಚ ಮಲ್ಪುನ್ ಪಂದು ದಾಯಪನ್ನ ಕೆಲವರೆ ಎಡ್ಡೆ ಎಕ್ಸ್ಪರ್ಟ್ ಉಪ್ಪೇರು ಕೆಲವರೆ ದಾಲ ಬರ್ಪುಜಿ ದಾಯಪನ್ನ ಯಾನ್ ಅಂಚನೆ ಇತ್ತೆ ಆಂಡ ಇತ್ತೆ ಎಂಕ್ ಚಪಾತಿ ಪನ್ಪಿನ ಲಾಯ್ಕ್ ಮಲ್ಪರೆ ಬೈದುಂಡು ರೌಂಡ್ ಶೇಪು ಹೊರರ ಬರ್ಪುಜಿ ಆಂಡ ನಮ್ಮ ಬಂಜಿಗೆ ಪೋನಾಗ ಅವು ಶೇಪ್ ಆಂಡ ದಾನಿಂದು ಮಲ್ದೆ ಮೂಲು ಅಂಚ ಐತೆ ಚಪಾತಿಲ ತಯಾರ ಆಂಡ್ ಚಪಾತಿ ಯಾನ್ ಒಂಜಿ 10-15 ಚಪಾತಿ ಮಲ್ತೀತೆ ಯಾನ್ ಮೇರ್ ಬರ್ನಗ ಫ್ಲಿಪ್ಕಾರ್ಟ್ ಹಿಡ್ದು ಏನನ್ನ ಒಂಜಿ ಐಟಮ್ ಬೈದನ್ಗೆ ಡೆಲಿವರಿ ಹಿಡ್ದು ಅಂಚ ಮೇರ್ ನೆಟ್ ದಾದನ ಉಂಡು ಪನ್ಲೆ ಅನ್ನಂದುಲ್ಲೆರ್ ದೀಪಾವಳಿಗೆ ಲೈಟ್ to the city streets we began to feel the fire we rise like tall buildings as the chemicals they take us high ಲೈಟಿಂಗ್ ಹೊಸತಾದ ನನ್ನ ದೀಪಾವಳಿಗೆ ಒಂಜಿ ತಿಂಗಳು ಚಿಲ್ಲರಿ ಮಾತ್ರ ಎಪ್ಪುನು ಒಂಜರ 2 ತಿಂಗಳಲ್ಲಿ ನಂಗೆ ದೀಪಾವಳಿ ಉಂಡು ಫ್ಲಿಪ್ಕಾರ್ಟ್ ಆಫರ್ ಉಂಡು 5 ಮೀಟರ್ಗೆ ಸಮಥಿಂಗ್ 360 10 ಮೀಟರ್ಗೆ 460 ನಿಕಲು ಮಾರ್ಕೆಟ್ ಇಡ್ ದೆಪ್ಪರೆ ಪೋಯರ್ಡ ಅಂಗಡಿ ಕೇಂದ್ರ ಈ ಲೈಟಿಗೆ ತೂಲೆ ಫ್ಲಿಪ್ಕಾರ್ಟ್ ಉಂಡು ಆಫರ್ ಉಂಡು ಬೊಕ್ಕ ದೀಪಾವಳಿ ಬಂದಾಗ ರೇಟ್ ಜಾಸ್ತಿ ಆಪುಂಡು ಲೈಟ್ ಎಂಚ ಆಪುಂಡು ನಿಕಲು ತೂಲೆ ಸರ್ಪ್ರೈಸ್ ಸಾರ್ನ ಲೈಟಿಂಗ್ ಇದೆ ನಿಗಲೆಗ್ ಲಂಚಿನ ಬೋರ್ಡ್ ಅಂಡ ಯಾನ್ ಡಿಸ್ಕ್ರಿಪ್ಷನ್ ಪಾಡುವೆ ಲಿಂಕ್ ಒಂದು ಪ್ರಮೋಟಿಂಗ್ ವಿಡಿಯೋ ಇತ್ತು ಒಂದೇನು ದಾಯಾಗ ನಿಗಲೆಗ್ ಪನ್ನಿ ಬಂದಾಗ ನಿಗಲೆಗ್ಲ ಬೋರ್ಡ್ ಅಂಚಿನ ಲೈಟಿಂಗ್ ಪುರಾಗೆ ತಂದ್ಕೊಂಡ ಕಮ್ಮಿಡು ತಂದೀವಲ್ಲಿಕ ಇಸಿನ ಅಂಗಡಿ ಪುರಾಣ ರೇಟ್ ಜಾಸ್ತಿ ಆಪುಂಡು ಅದಕ್ಕೋಸ್ಕರ ಎತ್ತನೋಲೆತ್ತ ಪಂದು ಹೆಲ್ಪ್ ನಿಗಲೆಗ್ಲ ಹೆಲ್ಪ್ ಆಡುವಂತ ಒಂದೇ ಒಂದು ಕಾರಣಗ್ ಯಾರು ಪಂಡೀರು ಒಂದು ಪ್ರಮೋಷನ್ ವಿಡಿಯೋ ಆಪಿನ ಮಲ್ಲ ಚಾನಲ್ ಎಲ್ಲ ಅದೇ ಆಗ್ತದೆ ಕಂಟಿನ್ಯೂ ಚಾಲು ಪರವಲ್ಲಿ ಆನ್ ಡೇ ನಿಗಲೆಗ್ಲ ಇಂಚಿನ LED ಲೈಟ್ ಬೋರ್ಡ್ ಪಂದಾಂಡ ಎನ್ನ ಚಾನಲ್ ಡಿಸ್ಕ್ರಿಪ್ಷನ್ ಎನ್ನತ್ತ ಲಿಂಕ್ ಪಾಡ್ದಿಪ್ಪ ನಿಗಲೆಗ್ಲ ಬೋರ್ಡನ್ನ ಪರ್ಚೇಸ್ ಮಲ್ಪಲೆ ಅಂಚನೆ ನಿಗಲೆಗ್ಲ ಹೆಲ್ಪ್ ಆವಡ್ ಪನ್ಪಿನ ಒಂಜಿ ವಿಷಯಗೂ ಈ ಒಂಜಿ ವಿಡಿಯೋ ನೆತ್ತಟ್ಟು ಪಾಡಿನಿ ಅಂಚನೆ ಇನ್ನಿತ ವಿಡಿಯೋ ಇಡಿಗೆ ಮುಗಿತಂದುಲ್ಲೆ ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊಡ್ಲಿ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ತುಳುವೇದಿಗೆ ಇಂಚನೆ ಸಪೋರ್ಟ್ ಮಲ್ಪಲೆ ಅಂಚನೆ ವಿಡಿಯೋ ತೂದು ಸಪೋರ್ಟ್ ಮಾಡ್ತೀನಿ ಮಾತೆರೆಗ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನನ್ನ ನೆಕ್ಸ್ಟ್ ವಿಡಿಯೋ ಇಡ್ತಿಕ್ಕು ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬೈ